ಬಿಡುಗಡೆ ನಂಚಿನ ತುಳು ಚಲನಚಿತ್ರ ಅಮೀರ್ ಪೊಲೀಸ್ ಚಿತ್ರದ ಬಗ್ಗೆ ಫೇಸ್ಬುಕ್ ವಾಟ್ಸಪ್ ಮಸ್ತ್ ಕಮೆಂಟ್ ತು ಈ ಬೊಕ್ಕ ಎಂಕುಲ್ಲ ಊರಿಗೆ ಫೋನ್ ಮಲ್ತದಕ್ಕೆಂಡ ಪಿಕ್ಚರ್ ತು ಇನಕ್ಲ ಪಿಕ್ಚರ್ ಎಂಚೊಂಡು ಪಣದು ಪಿಕ್ಚರ್ ತು ಇನಕ್ಲ ಪನ್ಪಿರ ಬಾರಿ ಪುರ್ಲದ ಪಿಕ್ಚರ್ ತೂವೋಡ ನಂಚಿನ ಪಿಕ್ಚರ್ ಬಾರಿ ಸೊಕ್ಕದ ಪಿಕ್ಚರ್ ಮಲ್ದೇರು ಸೂರಜ್ ಸೇಟ್ರು ಎಕ್ಕಸಕ ಪಿಲಿಬೈಲಿ ಯಮುನಾಕ ಎತ್ ಪೊರ್ಲುಡು ಮಲ್ದೇರ ಐಡ್ದಿಲ್ಲ ಪೊರ್ಲು ಅಮೀರ್ ಪೊಲೀಸ್ ಚಿತ್ರ ಮಲ್ದಿರ ಅಂಚನೆ ಕುಡ್ಲಾಡ ಹೌಸ್ಫುಲ್ ಪ್ರದರ್ಶನ ಅಲ್ಲ ಈ ಚಿತ್ರ ಕೊರೊಂದುಂಡು ಪಣದು ಇನ್ನು ನಮ್ಮ ಖಾಲಿ ಅಮೀರ್ ಪೊಲೀಸ್ ಚಿತ್ರದ ಬಗ್ಗೆ ಪಾತೇನಂತ ತುಳು ಚಿತ್ರರಂಗ ಬೊಲೆ ಓಡುಂದಂಡ ತುಳುಟು ಬರ್ಪಣಂಚಿನ ಪ್ರತಿಯೊಂದು ಚಲನಚಿತ್ರಗಳ ನಮ್ಮ ಪ್ರೋತ್ಸಾಹ ಕೊಡುಂದನ ಮಾತ್ರ ತುಳು ಚಿತ್ರರಂಗ ಬೊಲೆವರೆ ಸಾಧ್ಯ ಒಂಜಿ ಫಿಲ್ಮು ತೂನಗ ತೂಪುನ ಮಸ್ತ್ ನಿರೀಕ್ಷೆ ಇಡುಪು ಕೆಲವರಿಗೆ ಕತೆ ಇಷ್ಟ ಇಪ್ಪುಂಡು ಕೆಲವರಿಗೆ ಸಾಂಗ್ ಇಷ್ಟ ಇಪ್ಪುಂಡು ಕೆಲವರಿಗೆ ಒಂಜೊಂಜಿ ನಿರೀಕ್ಷೆ ಇಪ್ಪುಂಡು ಒಂದು ಇತ್ತಂಡ ಈ ಪಿಕ್ಚರ್ ಎಡ್ಡೆ ಉಂಡು ಪಣದು ನಮ್ಮ ಏನ ನಿರೀಕ್ಷೆ ಇದ್ದೀಪ ಅವ ಆ ಪಿಕ್ಚರ್ ಇಜ್ಜಿಂದಂಡ ಐತರ್ಥ ಅವು ಪಿಕ್ಚರ್ ಎಡ್ಡೆ ಇಜ್ಜಿಂದ ಅತ್ತು ನಮಗೆ ಇಷ್ಟ ಅವನ್ನಂಚಿನ 100 ಜನಕ್ಕೂ ಇಷ್ಟ ಆಪುಂಡು 100 ಜನ ಇಷ್ಟಲ್ಲ ಮಲ್ತೊಂದುಲ್ಲೇರು ಅಂಚದು ಪಿದೈ ಬತ್ತು ನಮ್ಮ ಕಮೆಂಟ್ ಮಲ್ಪುನ ಸರಿಯಾತು ಆ ಕಮೆಂಟ್ ಅಂತೂ ಪಿಕ್ಚರ್ ತೂವರೆ ಬರ್ಪನಕ್ಲ ಬರಂದೆ ಕುಲ್ಲು ನಂಚಿನ ಚಾನ್ಸ್ ಉಂದಿರ್ದವರ ನಮ್ಮ ತುಳು ಚಿತ್ರರಂಗಕ್ಕೂ ಮಲ್ಲ ನಷ್ಟ ಆಪುನಂಚಿನ ಸಾಧ್ಯತೆ ಉಂಟು ನಮ್ಮ ಖಾಲಿ ಕಾಮಿಡಿಯೇ ನಮಕ್ ಒಂಜೇ ನಮೂನೆದ ಪಿಕ್ಚರ್ ಬೋರ್ಡು ಪಂಡದು ನಮ್ಮ ಮಂಡೆಡು ದೀದಿತ್ನಾಡ ನಮ್ಮ ತುಳು ಚಿತ್ರರಂಗ ಬೊಲೆವರೇ ಸಾಧ್ಯಜಿ ತುಳು ಚಿತ್ರರಂಗ ಉಂತುನ ನೀರ್ದಲೆ ಕಾವರಲ್ಲಿ ಪರಪುನ ನೀರ್ದಲೆ ಕಾವಡುಂದಂಡ ನಿರ್ದೇಶನ ಮಲ್ಪನಗ್ಲು ಹೊಸ ಹೊಸ ಪ್ರಯತ್ನನು ಮಲ್ಪಡು ಹೊಸ ಹೊಸ ಪ್ರಯೋಗನು ಫಿಲ್ಮುಡು ಮಲ್ತೇರಂದಂಡ ಮಾತ್ರ ನಮ್ಮ ಚಿತ್ರರಂಗ ಬೊಲೆವರೇ ಸಾಧ್ಯ ಉಂಡು ಅಂಚಾದು ತುಳುಟು ಬರ್ಪನಂಚಿನ ಪ್ರತಿಯೊಂದು ಚಲನಚಿತ್ರಗಳ ಪ್ರೋತ್ಸಾಹ ಕೊಲ್ಲಿ ಅಂಚನೆ ಅಮೀರ್ ಪೊಲೀಸ್ ಚಲನಚಿತ್ರ ಏರ್ ಮಾತ ತುಜ್ಜರ ಪೊಲೆ ತುಲೆ ಇತ್ತಂತೆ ಬರ್ಸಲ ಕಮ್ಮಿ ಉಂಡು ಅಂಚದು ಅಪಗ ಬರ್ಸ ಜಾಸ್ತಿ ತಿಂದು ತೂವರೆ ನಿಕ್ಲೆಗ ಆದಿಪ್ಪಂದು ಅಂಚ ನಿಕ್ಲೆಗ್ ಬತ್ತನಂಚಿತ್ನ SMS ಅನ್ನು ತೂದು ದಯಮಲ್ತದ್ದು ಇಲ್ಲಾಲ ಕುಲ್ಲೋಡ್ಚಿ ಬರ್ಸ ಮುಗಿಬೆಟ್ಟಿಗೆ ಪಿಕ್ಚರ್ಗೆ ಪೋಲೆ ತೂಲೆ ಪಿಕ್ಚರ್ಗೆ ಪ್ರೋತ್ಸಾಹ ಕೊರ್ಲೆ ಅಂಚೆನ ತುಳುಟು ಬರ್ಪಣಂಚಿನ ಪ್ರತಿಯೊಂದು ಚಲನಚಿತ್ರಗಳ ಪ್ರೋತ್ಸಾಹ ಕೊರ್ಲೆ ನಮ್ಮ ಪ್ರೋತ್ಸಾಹ ಕೊಡುಂದನ ಮಾತ್ರ ತುಳುಟು ಹೊಸ ಹೊಸ ಚಲನಚಿತ್ರ ಬರ ಸಾಧ್ಯ ಉಂಟು ಅಂಚದು ಮಾತೆಲ್ಲ ಪೋದು ಪಿಕ್ಚರ್ನ ತೂಲೆ ಅಮೀರ್ ಪೊಲೀಸ್ ಚಲನಚಿತ್ರ ಆಲ್ ದ ಬೆಸ್ಟ್ ಅಂಚನೆ ಎಡ್ಡೆ ನಡತೊಂದುಂಡು ನನಾತು ನಡಪಡು ತೂವನ್ನಕ್ಲು ನನಾತು ತೂವಾಡು ಪಂಡದು ಎಂಕ್ಲೆನ ಎಲ್ಲಿ ಒಂಜಿ ಆರೈಕೆ ಈ ಚಲನಚಿತ್ರಗು